ಬೊಕ ಎಂಕ್ಲ ಹುಷಾರಿದ್ದೆ ಬೀಡಿಗಾಟ ಒಂದಿತ್ತೇನೆ ಇಂಕಿತರ ಹುಷಾರಿದ್ದೆ ನಿಮಗೆ 4 ವರ್ಷ ಅಂತ 3 ವರ್ಷ ಅಂತ ಮರ್ದ ಅವನೊಂದು ಬಲ್ದಿನೈತೆ ಕಮ್ಮಿ ಅದು ಇವೇ ಗೋಡೆ ಬಿಚ್ಚಿದ್ರೆ ಬರ ಇತ್ತೆ ಮರಳಿಪುರ ಮಲಮಲ್ಲ ಹುಚ್ಚು ಕಂದೋಡಿ ಬರ ಹುಚ್ಚು ಬರ ಬರೋದಿತ್ತು ಪೋರ್ತದೆ ಜೀವನದ ಎತ್ತೊಂದಿಲ್ಲ ഹലോ നമസ്കാരം മാത്രമല്ല ഞാൻ വിജയ് ജീവിത കുത്താർ ഇനി തമ്മിൽ നിക്കൽ തൂതിപ്പರು ತಮ್ನೆಲ್ಡು ನಾನು ಒಂಚೆ ಪಂದಿತ್ತೆ ಇಲ್ಲಿ ಮಗುರಿನ ಪರಿಸ್ಥಿತಿ ಉಂಡು ಪಂದಂದು ಸೊ ನಿಕ್ಕಲ್ ತಮ್ನೆಲ್ಡು ತುಯ್ಯಾರು ಇತ್ತು ವೀಡಿಯೋಲಿ ನಿಕ್ಲಿಗೆ ತೋಚ್ಪೊಂದಿಲ್ಲ ಹೈಲೈಟೆಡ್ ನಿಕ್ಕಲ್ ತೂದಿಪ್ಪರು ನಮಕ್ ಪ್ರತಿಯೊರಿರ್ಗ್ಲ ಉಪ್ಪರ ಒಂಜಿ ಇಲ್ಲುಂಡು ಅವು ಬಾಡಿಗೆ ಆದಿಪಡು ಸ್ವಂತ ಆದಿಪಡು ಅವು ಸೆಕೆಂಡ್ರಿ ಅಂಡ್ ಇತ್ತೆ ನಮ್ಮ ಬೈದಿನ ಬಂಟ್ವಾಲಡು ಪುದರಿಂಚ ಬನ್ನಿ ಸೋಮಕ್ಕು ಅಂಚೆನೆ ಸುಮತಿ ಮೊಕ್ಕಲ್ನ ಇಲ್ಲಡೆ ಬೈದ ಮೂಲತ ಪರಿಸ್ಥಿತಿ ಎಂಚ ಉಂಡು ಬಂತು ಎಂಕ್ಲೆಗ್ ತೂನಗನೆ ಮನಸ್ಸಿಗೆ ಬೇಜಾರ ಅವನುಂಡು ಆ ಇಲ್ಲು ಬಿರುಕು ಬೂರ್ದು ನಂಚಿನ ಇಲ್ಲಿ ಇನಿ ಎಲ್ಲ ಬೂರು ನಂಚಿನ ಒಂಜಿ ಇಲ್ಲು ಜೋರು ಬರ್ಸ ಬತ್ತಂಡ ಪನ್ಪುನನೆ ಬೊಡ್ಚಿ ರಡ್ಜನಕ್ಲ ಹೆಲ್ತ್ ಇಶ್ಯೂಸ್ ಉಂಡು ಪ್ರಾಯ ಆತಂಡು ಈ ಪೊಡ್ತುಡು ಬೆರಿ ಸಹಾಯ ಪಂದು ಏರ್ಲ ಇಜ್ಜೆರ್ ಮೇರ ಸುಮತಿ ಪಂದ ನರ ಮಗಲು ಒಂಜಿ ಬೀಡಿ ಕಟ್ಟುನ ಮುಖೇನ ಅಕ್ಲ ಜೀವನ ಪೋಂದು ನಾಳೆ ಇತ್ತಾರಿಗೆ ಹೆಲ್ತ್ ಇಶ್ಯೂ ಇಪ್ಪುನಿರ್ದ ಅದು ಬೀಡಿ ಕಟ್ಟೆಲ್ಲ ಸಾಧ್ಯ ಆವೊಂದುಜ್ಜಿ ಅದನ್ನ ಟ್ರೀಟ್ಮೆಂಟ್ಗೆ ಅರಿಗೆ ಒಂಜಿ 10 ಮಾತ್ರೆಗೆ 1,000 ಬೂರೊಂದುಂಡು ಅನ್ಸ ಅದು ಏತೋ ದಾನ ಮನ್ಪುನ ಮನಸ್ಸುಲು ನಮ್ಮ ಏನ ಸಬ್ಸ್ಕ್ರೈಬರ್ ಮಸ್ತ್ ಜನ ಉಳ್ಳಾರು ಈ ಮುಖೇನ ಯಾನಿಕ್ಕಳಕ್ಕೆ ಏನೋ ಒಂಜೆ ತೂಪು ನಂಚಿನ ಪ್ರತಿ ಒರಿಯಲ್ಲ ನಿಕ್ಕಲ್ನ ಕೈಡ್ದಾಪು ನಂಚಿನ ಹೆಲ್ಪ್ ಮನ್ಪ್ಲೆ ಆತೆ ಮನ್ಪ್ಲೆ ಈತೆ ಮನ್ಪ್ಲೆ ಪಂದ್ ನಿಕ್ಕಲ್ ಪನ್ಪುಜ ನಿಕ್ಕಲ್ ಬೆನ್ಪು ನಂಚಿನ ದಾದ ಉಂಡು 100% 10% ನಿಕ್ಕಲ್ ಪಾಲ್ ಕೊರಿಯರ್ ಪಂದಾಂಡ ನಿಕ್ಕಲ್ನ ಒಂಜಿ ದಾನಡು ಒಂಜಿ ಬೇತಕ್ಲು ಒಂಜಿ ಇಪ್ಪರೆ ಒಂಜಿ ಇಲ್ಲಿಂದ ಹಾಪುಂಡು ಅಕ್ಲೆ ಒಂಜಿ ಬಂಜಿಗೊಂದು ಅದಲ್ಲ ತಿನ್ನೊಂದು ಪತ್ತೊಂದು ಇಪ್ಪುಲಿ ಪಂದಂದು ದಯಮಂತದ ಈ ವಿಡಿಯೋನು ಫುಲ್ ತೂಲಿ ಅಂಚನೆ ಮಸ್ತ್ ಶೇರ್ ಮನ್ಪು ನಿಕ್ಲಿಗೆ ಒಂಜಾತ್ ಟ್ರಸ್ಟ್ ಆದಿಪ್ಪಡು ಒಂಜಾತ್ ಮಲ್ಲಕ್ಲು ಆದಿಪ್ಪಡು ನಿಕ್ಲೆ ಮಾತ ಗುರ್ತು ಇಪ್ಪುಂಡು ಅಕ್ಲಿಗೆ ಮಾತ ಶೇರ್ ಮನ್ಪ್ಲೆ ಕೈಡ್ದಾಪುನ ಸಹಾಯ ಮಂತದ ಮೊಕ್ಲೆಗೆ ಒಂಜಿ ಇಲ್ಲಿ ಕಟ್ಟದು ಕೊರ್ಪು ನಂಚಿನ ವ್ಯವಸ್ಥೆ ನಮ್ಮನ ಅಯ್ಯಪ್ಪ ರಾಮನಗರ ಬಂಜನ ಪದವು ಟ್ರಸ್ಟ್ ಮೊಕ್ಕಲೊಂಜಿ ಒಂಜಿ ಕಜ್ಜಗ ಜೈದೇರು ಐಕೋಸ್ಕರ ನಮ್ಮಲ ಆ ಕಜ್ಜಗ ಕೈಕೋರ್ಕ ನಮ್ಮಿರ್ದು ಏತ ಆಪುಂಡು ಆತ ಹೆಲ್ಪ್ ನಮ್ಮ ಮನ್ಪುಗ ಸೊ ಬಲೆ ಇಲ್ಲಿ ತೋಚ್ಪವೆ ನಿಕ್ಲೆಗೆ ಇಲ್ಲದ ಪರಿಸ್ಥಿತಿ ಪಿರೌಡೆ ಎದುರುಡೆ ಇಂಚ ಉಂಡು ನನ್ನ ಫುಲ್ ನಿಕ್ಕಲ್ ತೂ 2 ನಿಕ್ಲೆಗೆ ಆಪುಂಡು ದೇವರ ಇಂಚ ಉಂಡಪ್ಪ ಅಂದ್ರೆ ಸೊ ಬಲೆ ಇಲ್ಲಿ ತೋಚ್ಪವೆ ನಿಕ್ಲೆಗೆ ಪಿರೌಡು ತೂಲಿ ನಿಕ್ಕಲು ಇಲ್ಲು ಅಲ್ಪ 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 ಮಣ್ಣು ಪುಂಚ ಬೈದುಂಡು ಅಂಚನೆ ಅಲ್ಪ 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 ಬಿರುಕು ಬೂರ್ದುಂಡು ಮುಟ್ಟುಂಡ ಬೂರು ಪನ್ಪುನಂಚಿನ ಪರಿಸ್ಥಿತಿ ಇಲ್ಲುಂಡು ಸುಮಾರು ಅಚುಪ್ಪ ಎಲ್ಪ ವರ್ಷದಿಂದ ಅಕ್ಲ ಮುಲ್ಪನೆ ಪುಟ್ಟು ಬಲತದ ಮಾತ ಮುಲ್ಪನೆ ಅಂಚ ಇಲ್ಲು ಇಂಚಿನ ಪರಿಸ್ಥಿತಿಗೆ ಬೈದನು ಬಾಡಿಗೆಲ್ಲಾಗು ಪೋಪುನು ಬಂದು ಬಂಡ ಅಂಚಿನ ಪರಿಸ್ಥಿತಿ ಅಕ್ಲಿ ಇಜ್ಜೇರು ಯಾನೆ ಕಡೆ ಪಂಡ ಒಂಜಿ ಕೊಡ್ತದ ಒನಸ್ ತಿನ್ಪುನ ಬಾರಿ ಬಂಗಡು ಬೆನೊಂದು ಇಜ್ಜೇರು ಕೈಡ್ದಾಪುನದು ಬೀಡಿ ಕಟ್ಟದು ಆ ಕಾಸಡು ಮರ್ದಲ ಬಂಜಿಗ್ಲ ತಿನ್ನೊಂದುಲ್ಲೇರು ಸೊ ಇತ್ತ ಇಲ್ಲಿ ಕಟ್ಟುನಂಚಿನ ಪರಿಸ್ಥಿತಿ ದಾಖಲಿ ಇಜ್ಜೇರು ಸೊ ಎಂಕ್ಲಾಂಡ ಬೆಂದದು ಪತ್ತದ ನಮ್ಮ ಬಾಡಿಗೆಲಾಡಲ್ಲ ಕುಲ್ಲ ಮುಕ್ಕುಲು ಅಪ್ಪೆ ಮಗಲ್ ರೆಡೇ ಜನ ತೋಜ್ಪಾವೆ ನಿಕ್ಲಿಗೆ ಹಾಕ್ಲಿ ಎಲ್ಲ ಯಾನು ಸೊ ಇಲ್ಲಿ ತೂಲಿ ಕೂಡ ತೋಜ್
ಒಂಚೂರು ಹೆಲ್ಪ್ ಮಾಡ್ಕೊಡು ನಿಕ್ಲೆಗ್ ಪೂರಜಂತ ಕೇನೊಂದಿಲ್ಲ ಕೈ ಮುಗಿದ ನಿಕ್ಲ ನಟ್ಟೊಂದು ಕೈ ಮುಗಿದ ನಟ್ಟನಾಗ ನಮ್ಮ ಕೈ ಹಿಡ್ದು ಈತೆ ಪಾಡ್ಲೆ ಆತೆ ಪಾಡ್ಲೆ ಪಾಡ್ಲೆ ಪನ್ಪುಜ ನಿಕ್ಲ ಕೈ ಹಿಡ್ದು ಏತು ಸಾಧ್ಯ ತೂಪರಂಜಿನ ಪ್ರತಿ ಒರಿಯಲ್ಲ ಏತು ಸಾಧ್ಯ ಆತ ಅಮೌಂಟನ್ನು ಕೊಡ್ದು ನಿಕ್ಲಗು ಹನಿ ಹನಿ ಕೂಡನೆ ಹಳ್ಳ ಪಂದು ಪನ್ಪಿರತ್ತ ಅಂಚೆನೆ ನಿಕ್ಲ ಕೈ ಹಿಡ್ದು ಏತು ಆಪುಂಡು ಆತು ಕೊರ್ಲಿ ಒಂಜಿ ಇಲ್ಲಿನ ಒಂಜಿ ಅಕ್ಲೆ ಕುಲ್ಲರ್ ತಕ ಮಂತು ಕೊಟ್ಟು ನಂಚಿನ ವ್ಯವಸ್ಥೆನ ನಮ್ಮನ ಅಯ್ಯಪ್ಪ ಸೇವಾ ಟ್ರಸ್ಟ್ ರಾಮನಗರ ಬೆಂಜನ ಪದ ಮುಕ್ಲು ಒಂಜಿ ಮಂತೊಂದುಲ್ಲೆರ್ ಅಕ್ಲೊಟ್ಟಿಗೆ ನಮ್ಮಲ ಒಂಜಿ ಕೈ ಸೇರಾದು ಈ ಒಂಜಿ ದಾದ ಕರ್ಜಗು ನಮ್ಮ ಜೈದ ಒಂಜಿ ಯಶಸ್ವಿ ಆಪುಲಕ ನಿಖಲ್ನ ಎಟ್ ಸಹಾಯ ಎಲ್ಲ ಬೋದು. ಸ್ವಲ್ಪ ಈ ಕೋಣೆ ತೂಲಿ ಈ ಕೋಣೆಡೆ ಫುಲ್ ಪುಂಚಲ ಕಾದಿತ್ತನಿಗೆ ಮಣ್ಣದ ಉದಲ್ ತಿಂಡದು ಮಾತ ಅಣ್ಣ ಬೇತಕ್ಕಲು ಪಾಪ ಪುಣ್ಯತುದು ಗೋಡೆ ಮಗರ್ರೆ ಆದಿತ್ತಿನ ತೂದು ಒಂಜಿ ಗೋಡೆನ ಸರಿ ಮಂತು ಕೊಡ್ತೆ ದಯಪಂದಕೆಂಡ ಒಂದು ದೈವದ ಕೋಣೆ ಮುಲ್ಪ ಮಂತ್ರ ದೇವತೆನ ಮಂಚವಿತ್ತಂಡೆ ಅವನ್ ಸದ್ಯಗಿತ್ತ ಪಿದೆದಿತ್ತಿರಿ ಇಲ್ಲಿ ಜರ್ಪರ ಐತಾರೆ ಎಂಕಲ್ ಅನ್ಸದಿತ್ತ ಒಂಜಿ ಗೋಡೆ ಒಂದು ಸರಿ ಮಂತು ಕೊಡ್ತೇರು ಆಂಡ ನೆಡ್ ದುಂಬು ಆ ಗ್ಯಾಪ್ ಇತ್ತದು ಒಂಜಿ ಪುಂಚ ಮಾತ ಇತ್ತದು ಮುಕ್ಕುಲು ಬತ್ತಿನ ಬಂಗದಾದೊಂಡು ಯಾನ್ ಪನ್ಪುಜರ ನಿಕ್ಕಲೇಕೆಯಲ್ಲೇ ಗೋಡೆ ಬಿಚ್ಚಿದ್ರೆ ಬರ ಇತ್ತೆ ಮರಳಿಪುರ ಮಲಮಲ್ಲ ಹುಚ್ಚು ಅವ ಕಂದೋಡಿ ಬರ ಹುಚ್ಚೂರ ಬರೋದಿತ್ತು ಬರ ಇಂಗ್ಲ ಅಮ್ಮನ ಮೇಲುಗಳು ಬರ ಬೂರ್ದುಂಡು ಇತ್ತೆಲ್ಲ ಬರ್ಪುಂಡು ಇಜ್ಜು ಅನ್ಪುಜಿ ಇತ್ತೆಲ್ಲ ದಿನ ಬಂದು ರಡ್ಡು ಬರ ಹುಚ್ಚು ಬರೊಂದೇ ಎಪ್ಪುಂಡು ಅಣ್ಣ ಎಂಕುಲು ರಡ್ಡು ಜನ ಎಪ್ಪುಣಿ ಅಪ್ಪೆರ ಮಗಲ್ಲ ಪೋಡ್ತುದು ಬತ್ತದ ಉಪ್ಪು ಅನ್ಪುಣಿ ಹುಚ್ಚು ಒಂದು ಪನೇರ ಹಾಪುಂಡ ಏನು ಅಂಚೆನ ಮಾಡ್ತದೆ ಎರಡಲ್ಲಿ ಬತ್ತದು ಪುರ ಪತ್ತದು ಕೂಡ ರಾತ್ರಿ ಲೆತ್ತದ ಬರ್ಪೇರು ಪುರ ಒಣೆರೆ ಲೆತ್ತೆ ಮರಲ್ಲ ಅಂಚೇರಿ ಗೋಡೆ ಆತು ಮರಣ ಹುಚ್ಚು ಬರ್ತದನ್ನು ಅವ ಹಿಂದೆ ಗೋಡೆ ಉದಾದ ನೆಟ್ಟೆ ಬರ್ಪುಂಡು ಅಂಡ ದಾದ ಮಲ್ಪೆಲ್ಲ ಜಂಗ್ಲೆ ಓಡೆ ಬಲಿಪೆಲ್ಲ ಗೊತ್ತುಜಿ ಓಡೆ ಇತ್ತ ಕಾಲ ಓಡೆ ಹೋಗ್ಬಿಡಿ ರಾತ್ರಿ ಹುಚ್ಚುಲೂರು ಆತನ ಓಡೆ ಬರಲ್ಲ ಗೊತ್ತು ಜಂಗ್ಲೆ ಅಂಚ ಹೇಳದ ಪೋಡಿಗೇಡು ಇಲ್ಲಿತ್ತನಲ್ಲ ಪೋಡಿಗೇಡು ಜೀವನದ ಎಪ್ಪುನಂಚಿನ ಪರಿಸ್ಥಿತಿ ಮುಕ್ಲೆಗೊಂಡು ನಿಕ್ಕಳ ಒಂಜಕ್ಕೆ ಏನನ್ನು ಏನ್ ಎಕಡ್ಲ ಪನ್ಪುನಾತೆ ಇತ್ತೆಲ್ಲ ಪನ್ಪುನಾತೆ ಕೈಡ್ದ ಆಪುನ ಹೆಲ್ಪ್ ಮನ್ಪ್ಲಿ ಏನ್ ಆತೆ ಮನ್ಪ್ಲಿ ಇತ್ತೆ ಮನ್ಪ್ಲಿ ಕಂಪ್ಲಿ ಗಡಿ ಗಡಿ ಬಂದ್ರೆ ನಿಕ್ಲ ಕೈಟ್ ತೂಪುನಂಚಿನ ಪ್ರತಿ ಒರಿಯಲ್ಲಿ ಒಂಜಿ 10 ರೂಪಾಯಿ ಪಾಡ್ಯರ್ ಪಂದಾಂಡಲ್ಲ ಮೊಕ್ಲೆಗೊಂಜಿ ಇಲ್ಲ ಆಪುನಂಚಿನ ಸಾಧ್ಯತೆ ಉಂಡು ದಯಮಂತದ ನಿಕ್ಲ ಆಪುನಂಚಿನ ಒಂಜಿ ಹೆಲ್ಪ್ ಮನ್ಪ್ಲಿ ಪಾಡಂದ್ರೆ ಒಂಜಿ ಕುಲ್ಲರೆ ಪೋಡ್ಸಿ ಗೈಸ್ ದಯಪಂಡ ಇನಿ ಮಂತನಂಚಿನ ಎಡ್ಡೆ ಬೇಳೆದಾದ ಉಂಡು ಎಲ್ಲರಿಗಾನಗ ಎಲಂಜಿಗಾನಗ ಫ್ಯೂಚರ್ ನಮ್ಮ ಪರಿಸ್ಥಿತಿ ಎಂಚಿನ ಪಂದೊಂದು ಪಂಡ್ರೆ ಬಿಲ್ಕುಲ್ ಸಾಧ್ಯ ಇಜ್ಜಿ ಅನ್ಸಾದ್ ಇತ್ತೆ ನಮ್ಮ ಎಡ್ಡೆ ಕಾರ್ಯ ಮಂತಂಡ ದುಂಬುದ ಕರಡಿ ಮುಕ್ಕುಲ್ನ ಆಶೀರ್ವಾದ ನಮಕ್ ಎಡ್ಡೆ ಮನ್ಪುಂಡು ಗೊತ್ತಾಂಡತೆ ಐಕೋಸ್ಕರ ಇಲ್ಲಿ ತೂನಗ ಇಂಕ್ಲ ಮಸ್ತ್ ಬೇಜಾರಂಡ್ ಏ ನರಮನೆ ಅನ್ನಕ್ಲಿಗೆ ಏರಿಗ್ಲ ಬೇಜಾರಾವು ಅಂಚಲ್ಲ ಕಟುಕ ಮನಸ್ದಕ್ಕಲ ಆವಡವು ನೀನು ತೂದುಲ ದಾದೊಂದು ಪಂದ ಮನೆ ಪಂದೆ ಕುಲ್ಲ ಪಂದೆ ಇತ್ತೆ ಪಂದಾಂಡ ಕಟುಕ ಪಂದೆ ಅರ್ಥ ಸೊ ಅವೇ ಈತೆ ಹೆಲ್ಪ್ ಮನ್ಪ್ಲೆ ಹೆಲ್ಪ್ ಮನ್ಪಂದೆ ಕುಲ್ಲೊಡ್ಚಿ ಕೈ ಮುಗಿದ ಕೇಂದಿರಕಲ್ ಆ ಕೈ ಮುಗಿನ ಕಳ್ಳ ಮರ್ಯಾದೆ ಕೊಡ್ದಾನಲ್ಲ ಒಂಜಿ ಹೆಲ್ಪ್ ಮನ್ಪ್ಲೆ ನಿಕ್ಲ ಹೆಲ್ಪ್ ಮನ್ಪರ ಸಾಧ್ಯ ಇಜ್ಜಿ ಪಂದಾಂಡ ಈ ವಿಡಿಯೋನು ನಿಕ್ಲ ಕಾಂಟ್ಯಾಕ್ಟ್ ಡಿಪ್ಪು ನಕ್ಲಿಗೆ ಮಾತೆರೆಗ್ಲ ಶೇರ್ ಮನ್ಪ್ಲೆ ಸಂಘ ಸಂಸ್ಥೆ ಆದಿಪ್ಪಡು ಓವೆ ಆದಿಪ್ಪಡು ಏರ್ ಮತ್ತೆ ಹೆಲ್ಪ್ ಮನ್ಪನಕ್ಲು ಉಲ್ಲೇರು ಮಾತೆರೆಗ್ಲ ಶೇರ್ ಮನ್ಪ್ಲೆ.